ರೆಕಾರ್ಡ್ ಪನ್ಲಕನೆ. ಅನ್ನನ್ ಅವು ಅಪ್ಪೆ ಕಲೊಟ್ಟಿ ತೋಜಾದ ಕೊರ್ತದೆ ಒಲುಂದು. ಇಂದು ದಾದ ಪೂರ? ಇದು ಮಲರಾಯ ಬಂಟಿ, ಜಿಮಾದಿ ಬಂಟಿ, ಮೈಸಂದೈ, ಅಣ್ಣಪ್ಪಂಜಿರ್ಲಿ, ಬೊಕ್ಕ ಎದುರು ಮರ್ಗಿಲ್ಲು ಗಣದೇಶ್ವರಿ. ಅವು ಅಪ್ಪೆ ಕಾಲೊಟ್ಟಿ ಕೆಲವು ಕಾಲೊದ್ದು ಇಂಚ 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 ಉಂಡು ಪಣೊಂದು ಪಣೊಂದು ಎಂಕಲ್ನ ಹಿರಿಯಾಕ್ಲೆ ಕಾಲೊಡು ಪಂಡೆ ಶುರು ಮಲ್ದಾಲು. ಅಕಲ್ನ ದಿನೊಂಟು ಆಯ್ಜಿ. ಇಂಚ ಪೋಯಿನ ಕರಿ ಕಾಲೊಡು ಮಾರ್ಚಿದೊಲಾಗಿ ಪೂರ ಬೇಲೆ ಆದ್ ನೇಮಲು ಪೂರ ಆದ್ ಮುಗಿದನು. ಮುಲ್ಪನೆ ಒಂಜಿ ಈ ಜಾಗಡ್ ಒಂಜಿ ಪೆಲತ್ತ ಮರ ಇತ್ತುಂಡು. ಆದಿ ಕಾಲದ್ದು ಇಂಚ ಅಜ್ಜೆರ್ನಕುಲು ಏನು ಮಾತ ದೆಪ್ಪೊಡು ಪಂತೆರ್ಗೆ. ಎಂಕುಲು ತೂಯಿಜಿ ಅಪ್ಪಗ ಅಜ್ಜೆರ್ನಕುಲೇನು. ಅಕುಲು ದೆಪ್ಪೊಡು ಪನ್ನಗಲ ಕಲೊಟಿ ಪನ್ನಂತಲ್ಗೆ ಅವು ಒಂಜಿ ದಾಯಗ್ ಬಡದ ಆ ಮರ ದೆಪ್ಪುವಾರು ಎಂಕ್ಲೆ ದಾದ ಕಡಿಮೆ ಆತುಂಡು. ಬಂಜಿ ಗಿಜ್ಜಿಂದ ಇತ್ತೆ ಬಡಪಿನ ಪೆಲಕಾಯಿ ಕೊಡ್ತಾ ಐದು ತಿಂದಿಲ್ಲ ಬಂಜಿಂಜ ಇಲ್ಲಿ ದಾಯ ದೆಪ್ಪುವಾರು ಪಂಡಿಗೆ. ಒಂಜಿ ಹಜ್ಜಿ ಬರ್ತದೆ ಪನ್ಲಕ ಅಂಚ ಒರಿದೆ ಬತ್ತ. ನಾವು ಒರಿದು ಬತ್ತಾನಗ ಬಡಪತ್ತ ಕಾಲ ಕಾ ಅಪ್ಪಗ ಪುಡ್ತಿನಂತ ಇತ್ತಂಡಲ್ಲ. ದನಿಕ್ಕಿ ಗೇಣಿ ಕೊರ್ದು ಬತ್ತು ತಿನ್ಯರ ಬಂಗಂಡು. ಅಂಚ ಆ ಪೆಲಕಾಯಿ ದೆತ್ತದು ತಿನ್ನೊಂದು ಮಾತ ಇತ್ತೇರಿಗೆ. ನಾವು ಒಂಜಿ ದಿನ ರಾತ್ರಿ ಪೇರ್ಲು ಬರ್ತದೆ ಐತೆ ಪೆಲಕಾಯಿ ದೆತ್ತೇರು. ದೆತ್ತದಾನಾಗ ಪೆಲಕಾಯಿನ ಪತ್ತೊಂದು ಉಪ್ಪುನಾನೆ ದೆಪ್ ಲೆತ್ತು ಬಂಡಲ್ಗೆ ಕಲುಟ್ಟಿ. ದಾದಾ ದೇವಸಪ್ಪಲ್ಜಿ, ನಿಗು ಜೈದಿನ ನಿದ್ರೆ ಬುಡ್ಪುಜ, ನಿನ್ನ ಮರತ ಪೆಲಕಾಯಿ ಪೂರ ಖಾಲಿ ಮಲ್ತೇರಿ ಎಲ್ಲ ನಿನ್ನ ಜೋಕುಲಿಗೆ ಉಂಡು ಒಂದು ಕೇಂದ್ರಿಗೆ. ಜೆತ್ತಿನಲ್ಪ? ಜೆತ್ತಿನಲ್ಪ. ಅದು ಕೇಂದ್ರ ಲೆತ್ತಂದ್ರೆ ಸಾನೋಡಿ ಲೆತ್ತು ಬಂತಿಂದು ಲೆಪ್ಪುನು ಬ್ಯಾರಿ ಲೇದಿನ ಬ್ಯಾರಿ ಲೆಪ್ಪುನು ನಿನ್ನ ಪೆಲಕಾಯಿ ಪೂರ ದೆತ್ತೊಂದು ಲೇರು ಅಲ್ಲಾರ್ದಕುಲು. ಅಂಚೆ ಬತ್ತುನಾಗ ಈ ಜನ ಪೆಲಕಾಯ್ದ ಮರಟ್ಟಿ ಉಂಡಿಗೆ ಮರ ಬುಲ್ಪು ಅದು ಬತ್ತೇರು ಮಕ್ಕಳು. ರಾತ್ರಿ ದಾಯ ಪೋಪಿನ ಬುಲ್ಪು ಅಣ್ಣಲ್ಲ ಪೆಲಕಾಯಿ ಪತ್ತು ಉಂತಿತ್ತಿಗೆ ತಿರ್ತಿచ్చినకులు బలుతుదేరు మరట ఇచ్చిన పెలకాయ పత్తది ఇత్తి. ಅಂಚ ಮಕ್ಕಳು ಬತ್ತು ಕೇಂದ್ರ ದಾದ ಪೆಲಕಾಯಿ ದೆಪ್ಪೆರ ಬೈದಿನಿ ನನ್ನ ಕೈ ಪೆಲಕಾಯಿ ದೆಪ್ಪೆರ ಬುಡ್ಪುಜಿ. ಅಂಚ ಹಿಂಗೆ ದಾದಲ್ನ ಸಾಯ ಮಲ್ಪುಲೆ ಬನ್ನಿ, ಎಂಕ್ ಪೆಲಕಾಯಿ ಬಿಡ್ತಿ ಕೈ ಬಿಡ್ಪಾಲೆ ನಾನು. ಅಂಚೆ ಮಕ್ಕಳು ಅಪ್ಪಗ ದುಮ್ಮದ ಕಾಲುಡು ದರ್ಶನದ ಪಾತ್ರೆ ನಕಲು ಇತ್ತೆ ಮಾತಾ ಉಲ್ಲೇರು. ದುಮ್ಮದ ಕಾಲುಡು ದರ್ಶನದ ಪಾತ್ರೆ ಬಂಡ ಒಂಜೇನೆ ಪುದಾರ್ ದಾಖಲು ಮಾತಾ ಇತ್ತೇರು. ದೈವ ಬತ್ತು ಪಾತ್ರೆ ನಕಲು ಇತ್ತೇರು. ಪಯ್ಯ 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 ಮೂಲಿ, ಉಗ್ಗ ಮೂಲಿ, ಜಾರು ಮೂಲಿ ಪಣಿಪಿನಕಲು. ಅಪ್ಪ ಪಯ್ಯ ಮೂಲಿ ಬತ್ತದ ಈ ಕಲೊಟ್ಟಿಗೆ ಅಧಿಕಾರಣಿ ಮೂಲ್ಯ ನಕಲ್ನ. ಅಪ್ಪ ಪಯ್ಯ ಮೂಲಿ ಬತ್ತದ ಪ್ರಾರ್ಥನೆ ಮಲ್ತದ್ದು ಸಾಣದ್ದು ಸೀರ್ತ ಕೊಡೋದು ಪಾರದು ఆయన ತೀರ್ಥ ಪಾಠ ಬಿಡೋತಿ ಮೆಲ್ಲ ಇಂಚ ಮರకపోతೇನೆ ಅಂಚಿನ ಜಪಡಾಲ ಪಂಡದು ಕಲುಟ್ಟಿ ಗಡ್ಡ ಬಿಡ್ದು ಮಾತ ಸೇರ್ದೇರಿಗೆ ಹುಲಿಯದ ಫ್ಯಾಮಿಲಿ. ಆ ಪೊರ್ತ ಪುಲ್ಯ ಕೊಲಾದಿಪ್ಪಂಚ. ಬೋಲ್ಪಾತ್ರ ಆಯ್ ಲೆತ್ತು ಅನ್ನೋಗ ರಾತ್ರಿ ಆ ಜಪ್ಪುನಾಗ ಕಾಂಡೆ ಕಂಟೆ ವರಂಬ ಕರೆದನು ಪತ್ತು ಸೂರ್ಯ ಮೂರ್ದು ಬೈದನು. ಮತ್ತು ಭತ್ತದ ಅವಡತ್ತ ಕೈ ಮುಗಿದು ಬತ್ತು ಜಪ್ಪುಡತ್ತ I ಜಪ್ಪರಕ್ಕೆ. ಮರಟೆ. ಮರಟೆ ಇತ್ತಿ. ಅಂಚೆ ಐತ ಬಗ್ಗೆ ಅಕಲ್ನ ಫ್ಯಾಮಿಲಿ ಅಕುಲು ಮುರಂದ ದಿನ ಮುಟ್ಟಲ್ಲ. ಅಕಲು ಒಂಜಿ ಅಗೇಲ್ ಮಾತ ಕೊರೊಂದುಲ್ಲೇರು. ಮತ್ತು ಒಂಜಿ 2000 ರೂಪಾಯಿ ಕಾಸು ಕೊರ್ಪೇರು ವರ್ಷ ಪ್ರತಿ. ಆ ಅಗೇಲ್ದ ಲೆಕ್ಕಾಚಾರ ಕೊರೊಂದುಲ್ಲೇರು. ಅಂಚೆನೆ ಕೆಲವು ವಿಷಯಗಳು ಮಾತ್ರ ಸಮಸ್ಯೆ ಎಲ್ಲ ಆತನು. ಒಂಜಿ ಪಂಡಿತ್ಯ ಬತ್ತದು ಅವು ಅಂಚಿನ ಮರ ಇಂಚಿನ ತೂಕ ಬಣ್ಣದು ಏನು ಪುದರ್ ಮಾತ್ಪೋಣ ಎಂಕ್ ಮುಲ್ಪದೈ ಪರರಿದೈ. ಅವು ಕೆಲವು ಊರಿಗೆ ಮಾತ್ರ ಗೊತ್ತುಂಡವು ಆತನ ಸಮಸ್ಯೆ. ಆಗ ಅಯ್ಯ ಬತ್ತು ಮೂಲು ಮಂತ್ರಾಲ ಪರ ಬತ್ತಿ ಬತ್ತದ ಆತನಕ ಪೋನಗ ಅಲ್ಪ ಪರದಿ ಸಂಕದ ಅಲ್ಪ ಬಣ್ಣ ಗುರುಪುರ ಸಂಕದ ಐತಿ. ಅಪ್ಪ ದುಂಬುಡು ಮಾತ್ರ ನಡತೆ ಪೋಂತುನು ಪೊಯ್ಯದೆ ಡ್ಯಾಮಯ ಬಕ್ಕ ನೀರು ಬತ್ತ ಇದು ದುಂಬು ನಡ್ಕೊಂಬೋಂತನು ಪೋನ ಕೊಂಚ ಮಂಗಿ ಬೆರಿಯ ಒಲ್ತು ಇತ್ತನಂದು ಪೊಯ್ಯರೆ ಪಾರು ಬತ್ತದು. ಆಗ ತೂಚಿನ ತುಚಿನ ಇದು ಬಕ್ಕ ಆಗ ಮರಲೇರ್ಲಕ್ಕನೆ ಅದು మీకు ಅಂಗಿ ಗುಂಟು ಪಾಡಂದೆ ಸೊಂಟ ಕೊಂಚ ಅಡ್ಡ ಕಟ್ಟೊಂದು ಮರಲೇರ್ಲಕ್ಕ ತಿರ್ಗೊಂತ ಎಡ್ಡೆ ಪ್ರಶ್ನೆದ ಮಂತ್ರಾದಿ ಪರರಿದೆ ಪುದರು ಒಂಜಿ ಬತ್ತು ಬೈಜಂಕ್. ಅಂಚ ಐತ ಬಗ್ಗೆ ಪನ್ಪಿನಾವು ಅವು ಗೊತ್ತಾಂಡು. ಆ ಈತ್ ಮಲ್ಲ ಒಂಜಿ ಕಲುಟ್ಟಿನ ಕಾರ್ನಿಕ ಉಂಡು ಅಂಡ ಎಂಕುಲು ನನ್ನ ಬದಿಕೆರೆ ಮಾತ ಬಂಗ ಮಂತ್ರವಾದಿ ನಕಲಿ ಅಂತ ಅಲ್ಲ ಒಂಜಿ ಇಂಚಿನ ತೂವೋಡು ಪಂಡದು ಆಯ್ ಬತ್ತಿ. ಆಯ್ ಬತ್ತಿ ನಾನು ರಡ್ಡು ಒಂಜಿ ರಾತ್ರಿ ಒಂಜಿ ಪಗೇಲ್ ಮುಲ್ತು ಪೈರ ಬಿಡ್ತು ಜಪ್ಪ ಕುಲ್ಲಕ್ಕನೆ ಕುಲ್ಲಿನ ಸ್ಥಾನದಲ್ಲಿ ಅಂಚ ಬೊಕ್ಕ ಎನ್ನ ಅಜ್ಜನ ಅಕುಲು ಪೊಪ್ಪ ಮಾತ ಸೇರ್ದು ಸುಬ್ರಯ ದಾದ ದಾಲ ತಪ್ಪು ಮಲ್ತಾನೆ ಇಜ್ಜಿ ಅನ್ನ ಅಪ್ಪಡೆ ನಟ್ಟೇದಂದೆ ಬೈದಿನಿ ಮಂತ್ರ ಶಕ್ತಿ ಸೇರು ಒಂಜಿ ತಪ್ಪು ಮಲ್ತೆ ಅಂಚ ಆತ್ಪೋಂಡು. ಈ ನನ್ನ ಈ ಊರು ಉಂತಂದು ಇತ್ತಂದು ನಿಕ್ಕು ದೋಸಪ್ಪ ಅಂದು ಪೋಲ ಅವನಿ ಅಂಚ ಕಲ್ಲಡ್ಕಡ್ ಪೋದು ಬೊಕ್ಕ ಆ ಜನ ಇತ್ತಂಡು ದಾದಾತಿರ್ ಬಂದು ಎಂಕ್ಲೆ ಗೊತ್ತಿಜ್ಜಿ. ಮುಲ್ಪ ಇತ್ತೆ ಕೈತಲ ಏನ ಇತ್ತಿನ ಓನಲ ಘಟನೆ ಇತ್ತನ್ನ? ಕೈತಲ? ಒಂಜಿ ರಡ್ಡ್ ಮೂಜಿ ವರ್ಷ ತುಂಬ. ಕೈತಲ ಘಟನೆ ಇಟ್ಟು ಅಂಚಿನ ಸಮಸ್ಯೆలు ಮಾತ್ರ ಮಲ್ಲದಲ್ಲ ಏರಕಲ್ಲ ಆತಜಿ. ಅಪ್ಪನ ಕೈ ಮುಗಿಂಡೊಂಜಿ. ದಾಲ ಆತಜಿ. ಇಂಚಿನ ಆದು ಪೋಂಡು ಅಪ್ಪ ಬತ್ತಂಜಿ ಅಪ್ಪಡ ಒಂಜಿ ಕೈ ಮುಗಿಯರು. ಬೊಕ್ಕ ದುಂಬುಡು ಒಂಜಿ ಪಾತೆರಪ್ಪೆ ಕಲುಟು ಪಂತಾಲು. ರುಕ್ಮಾಯಿ ಸಪ್ಪಲ್ಲಿ ದಾದ ಇಂಚಿನ ಪತ್ತದ ತಪ್ಪು ಮಲ್ತೆಡ್ಡಲ್ಲ ಈ ಪಾರ್ಬೋದು ಗಂಧದ ಎತ್ತು ಕೊರ್ಪ ಬೊಕ್ಕ ಇಂಕ್ ದಾಯಗ ತಾಪ ಎನ್ನ ಮಿತ್ತ ದಾಯಗ ಊಲ ಪಣ್ಪಾರ್ ನಿಕಲ್ ಬೊಕ್ಕ ಏರ್ಲ ಪಂಡದ ಅಪ್ಪ ಪಂಡಳು ಹೂವೇ ಒಂಜಿ ಸೇರ್ಲ ದಾಲ ಒಂಜಿ ಕಷ್ಟ ಬತ್ತನ ಮುಲ್ಪ ದಾಲ ಒಂಜಿ ತಪ್ಪು ಮಲ್ತೆಡ್ಡ ಅಕಲೆ ಗೊತ್ತಪ್ಪನವು ಎಂಕಲ ಅಲ್ಪ ತಪ್ಪು ಮಲ್ದ ಎಂಕಲೇ ಗೊತ್ತುಪ್ಪಿಚ್ಚಿ ಅಂಜರಪ್ಪ ಬತ್ತದ ಒಂಜಿ ಮುಲ್ಪ ಒಂಜಿ ಕುಕ್ಕದ ಮರ ಇತ್ತು. ಆ ಕುಕ್ಕದ ಮರತ ಕುಕ್ಕು ಕೊಯ್ಯರು ತೋಟ ಅದನ್ನ ಬೇಲೆ ಮಲ್ಪುನ ಅಕಲು ಅಂಚೆ ಮೂಲು ಬತ್ತದ ಕುಕ್ಕು ದೆತ್ತೇರು ದೆತ್ತಿದ್ದು ಆಕಲು ರೂಮ್ ಹಿಡ್ಕೊಂಡು ದೀತೇರು ಎಂಗ್ಲೇ ಗೊತ್ತಿಚ್ಚು ಅಂಚೆ ಅವ್ರು ಕುಕ್ಕು ಕುತ್ತದ್ದು ತಿನ್ನಾಗ ಕಾಯಿ ಕುಕ್ಕು ಅಂತ ಕೊಯ್ದು ಕೊಂತೇರು ಒಂಚೀಲ ಅಂತ ಕೊಂತೇರು ಅಕಲು ಎಂಗ್ಲೇ ಗೊತ್ತಿದ್ದೆ ಆ ಕುಲಿ ಬತ್ತ ಪನ್ನಿ ಇಂಚೆ ಇಂಚೆ ಆತನು ಅಂಚೆ ಬತ್ತದ ಹಸನ್ ಪನ್ಪಿನ ಒಂಜಿ ಜವನಿ ಬೇರಿ ಇತ್ತಲೊಲ್ಲೆ ವಾಮಂಜಡ್ಡುಲ್ಲೆ ಪೊಯ್ಯದು ಮತ್ತೆ ಬೇರೆ ಮಂತದ್ದು ಆಯ್ ಪಂಡೆಗೆ ನಿಕಲಿಗೆ ಇಂಚಿನ ಸಪಕ್ಕನೆ ಡಾಕ್ಟರ್ ತಿಕ್ಕಂದ ಸಿಕ್కుంಡು ನಾಂಡ ಎರ್ಮ ವರ್ಮ ಜನಕುಲ ನಿಕಲಿಗೆ ಅಂಚೆ ಇಂಚಿನ ಆಂಡು ದಾದ ತಪ್ಪು ಅಂತಾರೆ ಅಲ್ಪ ಪೊಯ್ಯದ ಪುಣದಲ್ಲ ಉಲ್ಯಾ ಮೀನು ಪೋಯರ ಅಂದು ಬೇರೆ ಕೇಂದ್ರಿಗೆ ಅದಕ್ಕೆ ಎಂಕುಲು ಅಲ್ಪ ಕುಕ್ಕು ತೆತ್ತ ಬನ್ನಿರು ಅಪ್ಪಗನೆ ಬೇರೆ ದಿನಕಲ್ ಹಾಕದು ದನಿಕಲೆಡ ಪಂಡಿಗೆ ದನಿಕಲೆ ಅಪ್ಪೋದು ಬಾಡಿಯರ್ ಮಕ್ಕಳು ಉಲ್ಯದ ಕಲ್ಲುಟ್ಟು ನಾನು ಅಂಕ ಗೊತ್ತಿತ್ತಿನ ವಿಷಯ ಮಕ್ಕಳು ದಾಯಕ ಅಲ್ಪ ಅನ್ಯಾಯ ಮತ್ತಿರ್ಬೋದು ದೆಪ್ಪು ಒಂಚೂರು ರುಕುಮಾರ ಅಲ್ಪ ಪೋದು ಕೈ ಮುಗ್ಗಿಗ ಅಂಚೆ ಆರು ಬಂಡೇರಿಗೆ ರುಕುಮಾರ ನಂಬರ್ ತನ್ನೊಂದು ಫೋನ್ ಮಲ್ಪುಗ ಅಂಚೆ ಐದು ಫೋನ್ ಅಲ್ತಿ ಫೋನ್ ಅಲ್ಪುನಾಗ ಅನ್ಕೊಂಡೆ ದಾದ ಸರ್ ಅಂದು ಕೇಂಡೆ ಅಥವಾ ಇಂಚೆ ಇಂಚೆ ಒಂಜಿ ಸಮಸ್ಯೆ ಆಗ್ಬೋದು ಇತ್ತಪ್ಪ ದಾದ రెండు ಇಟ್ಟು ಕುಕ್ಕು ತಿಂದಡ್ಡ ಬಡವಾಗತ್ತ ಅಂದು ನಾನು ಸತ್ಯೋಡು ಪಂಡೆ ಈರಂಚೆ ಇಂಚೆ ಪಂಡೆ ಅಕುಲು ಪೂರ ತೋಡ ಬಾಡ ಬೂಡ್ದೇರು ಮುಳು ಒಂಜಿ ಲೆತ್ತಂಬಲ ಅಕುಲು ಅಂಚೆ ಕರ್ಬದ ಬೋಟುಡು ಪೂರ ಕುಲ್ಲ ಒಂದು ಲೆತ್ತಂಬತ್ತೇರು ಲೆತ್ತಂಬತ್ತದ ಆದ ಅನ್ಬ ಸಾಣದ ಬಾಕಿಲ್ ಎತ್ತದೆ ಅಕುಲು ಗಂಧ ಪ್ರಸಾದ ಮಾತ ಕೊರಿಯ ಕೊರ್ದೆ నేను ಫೋನಾಗ ಹುಷಾರಾದ ಬೈರು ಆ ಕುಕ್ಕು ಅಂತೀನಿ ಕಾಣದೇರಿ ನಾನು ಪಿರಗೊದೆ ನಾನು ದಾಲ ಒಂದು 14 ಬಂದು ಕೊರಿ ಒಂಜಿ 10 25 ಕುಕ್ಕು ಅಂತೀರ ಅಕುಲು ಅಂಕ ಮತ್ತು ಕುಕ್ಕದ ಆಸೆ ಅತ್ತು ಅಂದ ಬದುಕದ ಒರಿ ಅಡಕುಲು ಪನ್ಪಿನ ಒಂಜಿ ನಮ್ಮಡ ಅಂತೆ ಅವು ಇಂಚಗ ಇಂಚಗ ಆಯ್ನ ಅಂಚನೆ ನೀರುಡೆ ಎಷ್ಟೋ ಜನ ಮುರ್ಕುನಕಲು ಒಂಜಿ ಮನ್ಸೂರು ಪನ್ಪಿನ ಮುಲ್ಪ ಕಾಂಜಿರೋಡಿ ಮಸೀದ್ ಅಲ್ಪದೆ ಪಾರ್ಶ್ವಗದ ಜವನಿ ಉಲ್ಲೈತೆ ಅಪ್ಪಲ ಕೈ ಮುಗಿಯಂದಲ್ಲಿ ಮತ್ತು ಮುರ್ಕದ ಆತಂದು ಯಾನ ಆ ಪೊರ್ತುಗೇದ ಆದನ ಅಪ್ಪೇನು ಗಡ ಪುಡ್ತೀನಿ ಈ ಜಟ ಏನು ಆ ಅಂಚಿನ ಜವನಿ ನೀರು ದೆಪ್ಪುಣಲತ್ತು ಯಾನ ಆ ಪೊರ್ತು ಪೋಪಿನತ್ತು ಅಪ್ಪಗನೆ ಆಕುಲ್ನ ಬೊಬ್ಬೆ ಅನಗನೆ ಯಾನ ಅಲ್ಪ ಒಲ್ಲೆ ಮುಲ್ತು ಯಾನು ಮೂಲೆ ಇತ್ತೆ ಇಂಚ ಪೋತೆ ಅಂದಿಜ್ಜಿ ಬೊಬ್ಬೆಗೆ ಎಂದು ಪೋತಿಲ್ಲ ಅತ್ಯಾನ ತೂನ ದಾದ ಅಂದಕ್ಕೆ ನಾ ಬಂದಿರ ಇಂಚೆ ಇಂಚೆ ಮುರ್ಕುದೆ ಅಪ್ಪಗ ಎಂಕರಪ್ಪ ತೋಕ ಧೈರ್ಯ ತಿಕ್ಕಂಡು ತೋಕ ಅಪ್ಪೆ ಒರಿಪಾಲು ಪಂಡದು ಜತ್ತೆ ನಿಜ ಏನು ನೀರು ಏನು ಕಣಪಿಲ ಕತ್ತು ಅಂತ ಅಪ್ಪನಂಜಿ ಧೈರ್ಯಪ್ಪ ಜತ್ತೆ ಅದನಗನೆ ಬೊಕ್ಕ ಜನ ಲೆತ್ತ ಬಲ ಮುಂಚಿನ ಪುಲ್ಲಿ ರಡ್ನೆ ಮುರ್ಕದ ಮಿತ್ತು ಬತ್ತನಾಗ ಏನು ಲೆತ್ತ ಲೆತ್ತದು ಪತ್ತ ಮಿತ್ತಕ ಅಂತ ಮಾರ್ತಮ್ಮ ಜಲ್ಲು ಬಾಟ್ಯ ಬಾರ್ದ ಅದು ನೀರು ಮತ್ತು ಹೋಸ್ಪುನ ನೀರು ಕಕ್ಕಿ ಅಂತದ್ದು ಆಸ್ಪತ್ರೆ ಕೊಂಡು ಚುಂತಿಲ್ಲ ಪಂಡೆ ಮುಂತ ಅಪ್ಪೆಡ ನಟ್ಟದು ಅಂತ ಹುಷಾರಾಯಿ ಹುಷಾರಾಯ್ತು ಅಂಚ ಆಕುಲು ಪುನಃ ನೇಮಗುಲ ಬತ್ತದ ಪೂರ ಅಂಕಲ ಬಾಲ್ಯನ ಬದುಕಾದಿನ ಅಪ್ಪೆ ಅಂತ ಪಣ ನಮ್ಮ ದಾಲಜ್ಜಿ ಅಪ್ಪ ಕಲೊಟ್ಟಿನ ಕಾದಿನ ಕಾತು ಭಕ್ತಿ ನಟ್ಟಂಡ ಅಪ್ಪ ಎಂಕಲ ಬೇಲೆ ಮನ್ಪುಲೆ ಎಂಕಲ ಕಷ್ಟ ಪರಿಹಾರ ಮನ್ಪುಲೆ ಬನ್ನಾಗ ಅಪ್ಪ ಇನಿ ಮುಟ ಕೈ ಬಿಡ್ತಿ ಜಲ್ ಪನ್ಪಿನ ಚಿತ್ತನ ಮಮಲ್ಲ ನಿದರ್ಶನ ಇವನ್ ಕಾರ್ಣಿಕದ ಜಾಕೆಟ್ ಉಂಡು ರುಕ್ಮಯನ ಅಂಚ ಅದು ಇರಡ ಕೆಲವರು ಬತ್ತು ಬನ್ಪೇರು ಕೆಲವರಿಗೆ ಸಂತಾನ ಭಾಗ್ಯ ಒಪ್ಪುಜಿ ಅತ್ತನಾಂಡ ಅಕಲಿಗೆ ಒಂಜಿ ಇಲ್ಲು ಕಟ್ಟನ ಯೋಗ ಒಪ್ಪುಜಿ ಅಂಚಿತ್ತಿನದಲ ಆತಿನ ನಿದರ್ಶನ ಉಂಟು ಬಂದು ಸಂತಾನ ಭಾಗ್ಯದ ಲೆಕ್ಕಾಚಾರಡು ಸಾಧಾರಣ ಎನ್ನ ಬುದ್ಧಿಡೆ ಒಂಜಿ ಪತ್ತ ಇಪ್ಪ ತೊಟಿಲ ಬಾಲ್ಯ ಬೈದನು ಅಯ್ಯೋ ಐನ ಎಂಕುಲು ಮಸ್ತ್ ಸಮಯ ಮುಟ್ಟ ದಿವೊಂದೈತ ಬೊಕ್ಕ ಬೊಲ್ಲಿದಂಥ ಬೇಲನಗ ಏನು ಮತ್ತೆ ಕರತದ ಅವೊಂಜಿ ಇಂಚ ಸುತ್ತು ಬಲ್ಲಿ ಬನ್ನಾಗ ಅನ್ ಪಂಡದ ಅಪ್ಪೆಡ ಒಂಜಿ ಪ್ರಾರ್ಥನೆ ಮಂತಂತೆ ಅಪ್ಪ ಇಂಚ ಇಂಚ ಎಂಕುಲು ಮರಾದು ಮರ ಪುಟ್ಟದು ಮರ ಸೈತಂದು ಆಯರ್ ಬಲ್ಲಿ ಅಂಚ ಪುಣ ಒಂಜಿ ಲಗಿನ ಮುಹೂರ್ತ ಪನ್ಪಿನ ಎಂಕುಲಿಗೆ ಒಂಜಿ ಮನುಷ್ಯ ಜಾತಿ ತಕಲಿಗೆ ಇತ್ತಿನ ಅಪ್ಪಗ ಮದ್ಮೆ ಏನಿದ್ ಬೊಕ್ಕ ದಾದಂದಕ್ಕೆ ಅಂದ ಒಂಜಿ ಮೇಟೆ ಫೋನಾಗ ಜೋ ಯಪ್ಪ ಇನ್ನು ಮದ್ಮೆ ಇಂಚ ಬೊಕ್ಕ ಒಂಜಿ ವರ್ಷ ಫೋನ್ ಆನ್ ಪೇರು ಬ ಜೋಕುಲಿ ಎತ್ತಂದು ಕೇಮೇರು ಅಂಚಿತ್ತಿನ ಪೊರ್ತುರು ಕಣ್ಣದ ನೀರು ದೆಪ್ಪುಡು ಆಪುಡು ಅಪ್ಪ ಎಂಕುಲು ಮರ ಪುಟ್ಟದು ಮರ ಸೈತಿಲ ಕಾಣತ್ತ ಅಂತ ಪನ್ನಾಗ ಉಲ್ಲೇದ ಮನ್ನರು ಅಪ್ಪೆ ಕಲಟ್ಟು ಒಂಜಿರ ಗಂಧ ಪತ್ತನ ಐಟೊಂಜಿ ಕೆಲವು ಜನಕ್ಕೆ ಮಾತ ಇಂಚ ಇಂಚ ಆತನಿಗೆ ಪನ್ಪಿನ ಒಂಜಿ ಇಸೇಲಿನ ಮಾತ ತೆರಿಯೊಂದು ಇಡೀ ಬರುವಂತೇರು ಅಂಚೆ ಆನ ಅಪ್ಪನ ಸೇವೆನಾಗ ಕೊರ್ಪಿನ ಇಸೆ ಆಯ್ತಾನ ಅಪ್ಪನ ಸೇವೆನ ಕೊರ್ಲೆ ಪಂಡ ಮುಲ್ಪ ಕೈ ಮುಗಿದು ಗಂಧ ಕೊರುವಂತೆ ನಿಖಿಲೇಗ್ ದೇವರು ಪುತ್ರ ಸಂತೇಶ ಫಲನು ಕೊರಿಯರ್ನಂಡ ಅಲ್ಲಿ ಬಂಜಿನಾಲ ಪೆಟ್ಟಿಗೆನೆ ಪಾರು ಬರುತ್ತಿದೆ ಅಂಚೆ ಪೋಯಿನ ಸರ್ಲ ಪಂಚಿನ ಒಂಜಿ ಬೋಡಂಡ ಐತ ಪಟಲ ದೇತು ಕೊರ್ಲಿತ್ತೆ ಐಕ್ 13 ವರ್ಷದ ಬೊಕ್ಕ ಅಲೆಗ್ ಬಂಜಿ ಬತ್ತನ ಬಂಜಿನಾಲ ನಾಗ ಬತ್ತೇರು ಇಡಿ ಬತ್ತದ ಪರಕೆ ಕೊರ್ರೆ ಬತ್ತೇರು ಅವಾಗ ಅಕ್ಕುಲು 5 ಕೆಜಿ ಬೊಲ್ಲಿದ ಕಾಸು ಕೊರ್ಪ ಬಂಡೇರು ಹಾಗೆ ಬಂಡೆ ಓಯ್ ಸೈತಂದಂಡಲ ಇಂಚ ಆಪುಜಿ ಅನ ಇನ್ ಮತ್ತೆ ದೆತೊಂಜಿ ನಿಕ್ಲೆಗ್ ಒಂಜಿ ದೇವರ ಕೊರಿನ ಒಂಜಿ ಬಾಲೆ ಭೂಮಿಗೆ ಜನನಾದ ಆ ಬಾಲೆನ ಪತ್ತೊಂಬತ್ತದು ಪಿಂಗಾರದ ಪಾಲೆಡಲ್ಲಿನ ಪತ್ತೊಂಬತ್ತದು ಒಂಜಿ ಸುತ್ತ ಬಲ್ಲಿ ಬಲಿ ಆ ಪಿಂಗಾರದ ಪಾಲಿನ ಅಪ್ಪೆಗೆ ಒಪ್ಪಿಲಿ ಬೊಕ್ಕ ತೊಟಿಲ ಬಾಲೆ ಒಂಜಿ ಅಪ್ಪೆಗೆ ಒಪ್ಪಿದ ಬಿಡ್ಲಿ ಪಂತೆ ಯಾನ್ ಆತಗಿಲ್ಲ ಬಲ್ಲಿ ಮಾತ ಯಾನ್ ಪಂತಿಜಿ ಪಂಡೆ ಅವು ಎಂಕುಲು ಸಂತೋಷಡು ಎನ್ನಿದ್ದು ನಾನು ಅವು ಊತನೆಲ್ಲ ಕಲುಟ್ಟಿದ ಕೇಂದ್ರ ಅಣ್ಣ ಪಂಡದು ಯಾನ್ ಪಿರಗಡಪಡಿ ಅವು ಅಕುಲು ಪೊಂಡಾನ ಮಾಡೂರ್ದಕುಲು ಇವಾಗ ಆ ಪೊಣ್ಣ ಮದುವೆ ಅದು 13 ವರ್ಷ ಆದತ್ತನು ಜೋಕುಲಾತಜಿ ಅಂಚ ಅವು ಆ ಬಾಲೆ ಪತ್ತೊಂಬತ್ತದು 5 ಕಿಲೋ ಬೊಲ್ಲಿದಾನೆ ಕೊರಿ ರೇಖೆ ಮಂಡ ಬೊಲ್ಲಿದ ಸೊತ್ತು ದಾದ ಮಲ್ಪೊಡು ನಿಕುಲು ಬಾಯಿದ್ದಲ್ಲ ಪನ್ಲೇನು ಅಪ್ಪಗ ಅಕಲಿಗೆ ಒಂಚೆ ಸತ್ಯದಿಗೆ ಅಕಲು ಎಡ್ಡೇರು ಒಂಚೂರು ಪನ್ಪನೆ ಸೇ ಇಜ್ಜಿ ಅಕಲ್ಡ ಅಕಲು ಎತ್ತಿ ಬಾಯಂಡೇರು ಕಾಸು ಅಂದುತ್ತೇರು ವೀರ ಎಂಚಿನೇ ಎನ್ನಿರು ಅಪ್ಪಗನ್ನ ಮಾತ ಹೂವೇ ಸುತ್ತಲ ಪೂರಾ ಬಲ್ಲಿ ಬಂಗಾರ ಮೂಲು ಉಂಡು ಅಲ್ಲಿ ಮಂಚವದಿಂಚ ಬಲ್ಲಿದಾತನು ನಲ್ಕೆದ ಕಟ್ಟೇರ ಕೊರ್ಪಿನಲ್ಲ ಬಲ್ಲಿದ ಗಗ್ಗರಣೆ ಕೊರೊಂದುಲ್ಲ ಮೂಲೆ ಮಲ್ದಿನಾನಿ ಬೊಕ್ಕ ತುಡರ್ಲ ಬಲ್ಲಿದಾನೆ ಉಂಡು ಬೊಕ್ಕ ಇಂತ ತುಡ ವಾ ವಿಷಯಲ್ಲ ಬಲ್ಲಿಕ್ಕೆಲ್ಲಕ ಇದ್ದಿ ಪನ್ನಾಗ ಅಕಲ್ ಪಂಡೇರು ಈರು ಒಂಜಿ ಎನ್ನಿಲೆ ಒಂಜಿ ರಪ್ಪ ತಾರೆ ಕೊರಿ ಜನ ಕೊರಿಯಲ್ಲಪ್ಪ ಎಂಕ್ ಮಾತ ಸುತ್ತುಂಡು ಎಂಕ್ ಸಿಂಗ್ ಸಿರಿ ಸಿಂಗಾರದ ಸೇವೆ ಅನ್ನಾಗ ಬಲ್ಲಿದ ಸೀರೆ ತುತ್ತೋಡು ಪನ್ಪಿನ ಒಂಜಿ ಆಸೆ ಉಂಡು ಅಂಚ ಬಲ್ಲಿದ ಸೀರೆ ಅಕಲ್ನ ಲೆಕ್ಕಾಚೋಡು ಮಲ್ಪಾರ ಪಂಡೆ ಅಕುಲು ಐನ್ ಪಂದತ್ತದು ಬಲ್ಲಿದ ಸೀರೆಗೆ ಎಂಕಲೆಗ್ ಓಲುದಾದನ್ನು ಗೊತ್ತಿಜ್ಜಿ ಪಂಡದು 4 ಲಕ್ಷ ರೂಪಾಯಿ ಕೊರಿಯರು ಆ ದುಡ್ಡುನು ಪುತ್ತೂರು ಒಂಜಿ ರಾಜೇಂದ್ರ ಪನ್ಪಿನ ಒಂಜಿ ಆಚಾರ್ಯನ ಇಡೀಲಿ ಎತ್ತದು ಪ್ರಾರ್ಥನೆ ಮಲ್ತದು ಒಂಜಿ ಕುಟುಂಬದ ಜನನ್ನ ಒಂಜಿ ಅಕಲ್ನ ಜನನ್ನ ಒಂಜಿ ಯಾನ್ಲ ಎತ್ತದು ಪ್ರಾರ್ಥನೆ ಮಲ್ತದು ದುಡ್ಡುನು ಕೊರಿಯ ನೆಟ್ಟು ಒಂಜಿ ಸೀರೆ ಮಲ್ತು ಕೊರಡು ನಮಕ್ ತೆರೆದಿನ ಮಟ್ಟಿಗೆ ಅವು ಇಂಚೋಗಾಯಿ ಸೀರೆ ಬನ್ಪುನ ಬೊಳ್ಳಿದ ಸೀರೆ ಒಂದು ಈ ಕ್ಷೇತ್ರ ಮಾತ್ರ ಉಪ್ಪುನು ಬಂದಿ ಅವು ಇತ್ತ ಭಾವಚಿತ್ರ ಬೊಡ್ಡ ದೆಪ್ಪೊಲಿ ಉಂಡು ಮಾತ ಉಲದ ಪೆಟ್ಟಿಗೆಲ್ಲಿ ಇತ್ತಿನ ಪೂರ ಅಲ್ಲೇ ಬತ್ತಿನ ಬೊಲ್ಲಿಲೆ ಅಂಚ ಒಂಜಿ ಪೊಣ್ಣುಜೋಗು ಎಲ್ಲಿ ನಮ್ಮ ಪುದಾರ್ದ ಪೆರೆ ಅಲ್ಪ ಇಂಚಿನ ಒಂಜಿ ಮಿಸ್ಟಿ ಬತ್ತನ ಅಂಚ ದಾದ ದಾದ ಇಂಕ ಪಣ್ಣದ ಮರ್ದ ಗುಣ ತಿಕ್ಕೇಜಿ ಆತನಗ ಅಪ್ಪ ಒಂಜಿ ಜ್ಞಾನ ಕೊರಿಯಲ್ಲ ದಾದನ ಅಕಲಿ ಅಂಚ ಅಕಲು ಬತ್ತ ಮುಲ್ಪ ಗಂಧ ದೇತೊಂಡಿರು ಗಂಧ ದೇತೊಂಡಾಗ ದಾಲ ಅಂದಪ್ಪ ಅವು ಅಪ್ಪನ ಗಂಧೋಡು ಪೂರ ಗುಣ ಆಪುಂಡು ಬಣ್ಣ ಅಕ್ಕುಲು ದಾದ ಮಲ್ತೇರು ಗೊತ್ತಂದ ಮನಸ್ಸದ್ದು ನೀರು ಅಂಚ ಎಂಡ ಬೊಕ್ಕ ಬಂಡೇರು ಅಂಚೆ ಅಂಚೆ ಒಂಜಿ ಎದಕಟ್ಟ ಎನ್ನಿದು ಬೈದ ಪುಲ್ಲ ಗುಣಾತನ ಎಂಕಲ್ನ ಪೂರ ಅವು ಎದಕಟ್ಟ ಬಂಡೆ ಎಂಚ ಎಲ್ಲಿ ಮಟ್ಟದ ಮಲ್ಲ ಮಟ್ಟದ ಎಂಕು ಗೊತ್ತಿದ್ದವು ಅವು ಎಡಲ ತೆರಿಯೊನ್ನೆ ಕೇನೊನ್ಲೆ ನೀರು ಒಟ್ಟಾರೆ ಪರಕ್ಕೆ ಕಂದತ್ತು ಕೊರೊಚ್ಚಿ ಮೂಲು ಪನ್ನೆ ಅಂಚ ಮೂ ತುಪ್ಪೆಗಲ್ಲು ಒಂಜಿ ಆಚರಣೆಗೆ ಅನ್ನಾಗ ಇಕ್ಕ ಮೂಜಿಗೆಲ್ಲ ಬೊಲ್ಲಿ ಬೋಡು ಪಂಡೇರಿಗೆ ಅಂಚ ಅಕುಲು ಮೂಜಿಗೆಲ್ಲ ಬೊಲ್ಲಿದೆ ಎದ ಕಟ್ಟು ಮಲ್ತದು ಆಯ್ತು ಆಕಾರ ಮಲ್ತದು ಕೊಡ್ತೇರಿ ಅವಲ ಉಂಡು ಅದೇ ಅವಲ ಉಂಡು ತುಕ ಪಾತಿರೊಂದು ಪೋಯಿ ರುಕ್ಮಯನ್ನ ರುಕ್ಮಯನ್ನ ಕಾರ್ಣಿಕದ ಜಾಗಿ ಉಳಿಯದಪ್ಪೇನ ಕತೆನು ನಮ್ಮ ಆತನ ಕೇಂದಾಂಡು ಹಾಂ ಇವನಿ ಕತೆನು ಕೇನ ಚಿತ್ತನ ಸಾವಿರ ಸಾವಿರ ಜನ ಮಂದೆ ನಮ್ಮ ದುಂಬ ದಿಕ್ಕಗುಂಡು ಅಂಚಾದು ಅಕ್ಲೆ ಒಂಜಿ ಆಸೆ ಉಳಿಯದಪ್ಪೇನು ತೂವೋಡು ಎಂಕುಲು ಈ ಕಾರ್ಣಿಕದ ಕ್ಷೇತ್ರಕ್ಕೆ ಎಂಕುಲ್ಲವರ ಕಾರು ದಿಯೋಡು ಪನ್ಪಿನ ಚಿತ್ತನ ಜಾತ ಅಭಿಲಾಷ ಕಲ್ಡನ ಇಪ್ಪುಂಡು ಅಕ್ಲೆ ಈ ಜಾಗೆ ಬರೋಡಣ ಸಾದಿ ಎಂಚಂದು ನಮ್ಮ ಕುಡ್ಲಾರ್ದು ಬರ್ಪುನ ಅಕ್ಲೆಗೆ ಮಂಡ ಕುಡ್ಲದ ಬರ್ಪಿನ ಅಕ್ಲೆಗೆ ನಮ್ಮ ವಾಮಂಜಿರಾದ ಗುರುಪುರಾದ ಪೊಲಲಿ ದ್ವಾರ ಪಂಡದುಂಡು ಕೈಕಂಬುಡು ಆ ದ್ವಾರದ ಇಟ್ಟಾದ ಅಡ್ಡೂರು ಬರುಡು ಅಡ್ಡೂರು ಪಂಡ ಪೇಂಟೆ ಪರಚಿ ಇಂಚಿಡು ಮಸೀದಿದ ಅಲ್ಪ ಉಲಾಯಿ ಉಲ್ಯದ ಕಲ್ಲುಟ್ಟಿನಡೆ ಪಂಡ ಮುಸಲ್ಮಾನರು ಪ್ರತಿಯೊರ್ಲ ಬಂದು ಕಡಪುಡು ಕುಡಲ ಗೊತ್ತಾಯ್ಚಿನ ನಮ್ಮ ಮುಕ್ತೇಸರಾಣಿ ಚಿತ್ತನ ರುಕ್ಮಯ ಸಪಲಿಗೇರ್ನ ಆ ದೂರವಾಣಿ ಸಂಖ್ಯೆದಾದನು ನಮ್ಮ ಆ ಪಾರ್ದುಪ್ಪ ಐಕೆ ನಿಕ್ಕಲು ಕರೆ ಮನ್ಪೊಲಿ ಅಕ್ಲೆಗೆ ಕಾಲ್ ಮಲ್ತದೆ ಆ ಸಾದಿದ ಬಗ್ಗೆ ಕೇನೊಲಿ ಐತ ಒಟ್ಟಿಗೆ ಕ್ಷೇತ್ರದ ಬಗ್ಗೆ ನಿಕ್ಕಲು ಆ ಪರಿಚಯನ ಕೇನೊಲಿ ನನಯಾನ ದೇವಡಲ್ಲ ದೇವಡಲ್ಲ ನಟ್ಟುಂದಾನೆ ಕೇಂಡ ಮಾತ ಭಕ್ತಿಯರಿಗಲ ಉಲ್ಯದಪ್ಪ ಕಲ್ಲುಟ್ಟಿನ ಮಿತ್ತದ ಒಂಜಿ ಭಕ್ತಿ ಉಂಡು ಅಂಚ ಅದು ಪುನಗ ಅಪ್ಪನ ಮಿತ್ತದ ಭಕ್ತಿ ಉಂದು ಒಂದು ಒವ್ವೇ ಒಂಜಿ ಕಷ್ಟತ್ತನ್ಲ ಪರಿಹಾರ ಆಪುಂಡು ಮಾತೆಲ್ಲ ಬತ್ತೊಂದು ಪೋಂದು ಅಪ್ಪನ ಸನ್ನಿಧಾನ ಬತ್ತದ ಒಂಜಿ ಪ್ರಾರ್ಥನೆ ಮಲ್ತೊಂದು ಪೋಲಿ ಪಂಡ್ದು ಅತಿ ನಟ್ಟು. ನಮ್ಮಿನ ಚಿತ್ತಿನ ಭಕ್ತರಿಗೆ ಇಮ್ಮುನು ಕೊರದು ಕಾಪುನ ಚಿತ್ತಿನ ಉಳಿಯದಪ್ಪೆ ಕಲ್ಲುಟ್ಟಿನ ಮಮಲ್ಲ ಕಾರ್ಣಿಕದ ಕಥೆನು ನಮ್ಮ ಆತಿರ್ಲ ಕೆಬ್ಬಿ ತಿಂಚಾಯ ಆಯ್ತು. ಒಟ್ಟಿಗೆ ನನ್ನ ಈ ಒಂಜಿ ಉಳಿಯದಪ್ಪೆನ ತೂಗೋಡು ಈ ಒಂಜಿ ಕ್ಷೇತ್ರಕ್ಕೆ ಬರೋಡು ಪನ್ಪಿನ ಚಿತ್ತಿನ ಆಸೆ ಆಕಾಂಕ್ಷೆ ನಂಡ ಖಂಡಿತವಾದಲು ಇಂಜಿ ಕ್ಷೇತ್ರಕ್ಕೆ ಬರ್ಕ ದಯಪನಗ ಇಂಚಿತ್ತಿನ ಕ್ಷೇತ್ರ ತುಳುವನಾಡು ನಮ್ಮ ಓಲು ಪೋಂಡಲ್ಲ ತಿಕ್ಕಂದಿನ ಚಿತ್ತಿನ ಕ್ಷೇತ್ರ ದಯಪನಗ ಒಂಜಾತ ನಾಲು ಮೂಲೆಡ್ಲ ನಮಕ್ ಪಲ್ಗುನಿತ್ತುದೆ ಆಯ್ತ ನಡುಟು ನೆಲೆಯನ ಚಿತ್ತಿನ ಬಾರಿ ಪವಿತ್ರವಾಣಿ ಚಿತ್ತಿನ ಜಾಗೆ ಅವು ಉಳಿಯದ ಕಲ್ಲುಟ್ಟಿನ ಜಾಗೆ. ಒಂದು ಉಳಿಯದಪ್ಪೆ ಕಲ್ಲುಟ್ಟಿನ ಕಾರಣಿಕದ ಕತೆ ದುಂಬುದ ಎಗ್ಗೆಡೆ ಕುಡೋರ ತಿಕ್ಕಗ ಆತನೇಟ ಮಾತಿರಲ್ಲ ತೂವೊಂದು ಪುಲ್ಲೆ ಐತ ಒಟ್ಟಿಗೆ ಸಪೋರ್ಟ್ ಮಂತೊಂದು ಪುಲ್ಲೆ ಒಂದು ನಿಕಲ್ನ ಚಾನಲ್ ಸೊಲ್ಮೆ YouTube channel. Thank you.